ಐದು 3 ವರ್ಷ ತುಂಬ ಏನು ಪ್ರತಿಷ್ಠೆ ಮಂತ್ರಿ ಇಂಜಿನಂತ ನಂಗೆ ವಿಚಾರ ನನಗೆ ಭಗವಂತೆ ನಂಗೆ ಪುನಃ ಒಂದು ಸಾಮರ್ಥ್ಯ ಕೊಟ್ಟು ಆ ಯೋಗನ ನಮ್ಮ ಕೈಗೆ ಕೊಡ್ತೇನೆ ಅಂತ ಅವು ನಮ್ಮ ಭಾಗ್ಯ ಅಂತ ಜೋಡು ತೊಟ್ಟಿಲಿಡು ಗೂಡುಡಲ್ಲಿನ ನಾಗ ಬೆಮ್ಮೆರೆವರ ಕೊಲ್ಪು ರೂಪನ ಗೆಜ್ಜೆಗಿರಿ ನಂದನ ಬಿತ್ತಿಲದ ಗಂಧನ ಪಜ್ಜದಿ ಮಣ್ಣು ಪೂರ ಸತ್ಯ ಕಮ್ಮನ ಪಲ್ಲ ಚೆಂಡಿಡು ನ್ಯಾಯ ತೊರ್ತದು ಓ ಬಿರುಪಗರಿಡು ನ್ಯಾಯದೆಟ್ಟದು ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು ಓಹೋ ಮಚ್ಚರ ದಿಂಜಿ ಮನಸ್ಸಿಲೆಗ್ ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಗೂಡುಡಲ್ಲಿನ ನಾಗ ಬೆಮ್ಮೆರೆ ಹೊರ ಬಲ್ಪು ರೂಪನ ಅಪ್ಪೆ ದೇಯಿ ಬೈದೆ ದಿನ ಗರ್ಭಗುಡಿ ಶಕ್ತಿ ಪೊಲ್ಲು ಸಾಯನ ಬೈದರೆ ಆಗರಳಿ ಜೋಕುಲು ತಂಕಾದಾನೆ ಬಿಂಕಾದಾನೆ ಗತ್ತುದಾನೆ ಗರ್ದುದಾನೆ ಗಟ್ಟಿ ಮಟ್ಟು